ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಪುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮಸ್ಕಾರ. ಕಾರ್ಯಕ್ರಮ ತೂಂದು ಪುನಂಚಿನ ತುಳುವ ನಾಡದ ಸರ್ವ ಬಂಧುಲೆಗೂ ನಿಕಲ್ನ ಮೋಕ್ಯದ ಕುದ್ರೋಳಿ ಗಣೇಶ್ ಮಲ್ಪುನಂಚಿನ ನಮಸ್ಕಾರ. ಬಂಧುಲೆ, ನಮ್ಮ ತುಳುನಾಡದ ಬೇತೆ ಬೇತೆ ಆರಾಧನಾ ಪದ್ಧತಿಡು ಒಂಜಿ ಪುರ್ಪ ಒಂಜಿ ಪೂ ಶ್ರೇಷ್ಠ ಪಂದು ಪನ್ಪೇರು. ಮಸ್ತ್ ಪೂಲುಂಡು ಆಂಡ ಒಂಜಿ ಪೂ ದಾಯಿಗೆ ಶ್ರೇಷ್ಠ ಪಂಡು ಪಂಡ ಬೇತೆ ಮಾತ ಪೂ ನಮ್ಮ ಕೈക്ക് ಮುಟ್ಟರೆ ತಿಕ್ಕೊಂಡು ಐಕ ನಮ್ಮ ಗಾಳಿ ನಾಟುಂಡು ಇಜಿನ ದುಂಬಿಲೋ ಕೊಡೊಂಜಿ ಪಕ್ಕಿಲೋ ಬತ್ತದು ಐತ ಮಿತ್ತು ಕುಲ್ಲು ನಂಚಿನ ಸಾಧ್ಯತೆ ಲೊಪ್ಪುನು ಅಂಡ ಯಾನು ಪನ್ಪಿನಂಚಿನ ಈ ಒಂಜಿ ಪೂ ಶ್ರೇಷ್ಠ ದಾಯಿ ಪಂಡ ಅವು ಎತ್ತರೊಡುಪುಂಡು ಬೊಕ್ಕ ಐತ ಮಿತ್ತು ಒಂಜಿ ಪಾಲೆ ಉಪ್ಪುಂಡು. ಕೆಲವರೆ ಅಂದಾಜು ಮಲ್ತಂದು ಪೆರೆ ಯಾರು ಅಂದು ಈ ಶ್ರೇಷ್ಠವಾಯಿನಂಚಿನ ಪೂ ಬೇತೆ ಒೌಲ ಅತ್ತು ಅವು ಪಿಂಗಾರ. ಈ ಪಿಂಗಾರ ಪೂನು ನಮ್ಮ ಯಾಪ ನಾಗಗೋ ದೈವಗೋ ದೇವರೆಲೆಗೋ ದೀಪನ ಅಪಗ ಮಾತ್ರ ಅವೇನು ಅಂಚನೆ ದೆತ್ತದು ಆ ಪಾಲೆನು ಬಿಚ್ಚಾದು ಉಲಾಯಿಡಪ್ಪುನಂಚಿನ ಪಿಂಗಾರನು ನಮ್ಮ ದೈವ ದೇವರಿಗೆ ದೀಪ ಆತನಟ ಅವು ಆತು ಪವಿತ್ರವಾಯಿನವು. ದಾಯಿಗೆ ಪಿಂಗಾರದ ಸುದ್ದಿನ ಯಾನು ಇತ್ತೆ ಪಾತ್ರದಲ್ಲಿ ಪಂಡ ಎಂಚ ಪಿಂಗಾರದ ಆ ಪಾಲೆನು ದೆಪ್ಪಂದೆ ದೆತ್ತಿ ಬೊಕ್ಕ ಐತ ಉಲಾಯಿಡೊಂಜು ಪೊರ್ಲುದ ಪೂ ಪಣದು ನಮಕ ಮಾತ ಗೊತ್ತಾಪುಂಡು ಅಂಚನೆ ಒರಿಯನ ಉಲಾಯಿಡುಪ್ಪುನಂಚಿನ ಪ್ರತಿಭೆ ಪಿದಾಯಿ ಬರೋಡು ಪಂದಾಂಡ ಅರಳೋಡು ಪಂದಾಂಡ ಅವೇನು ಬುಡ್ಪವು ನಕಲು ಬೋಡಾಪುಣಿಗೆ ಅಂಚಿನ ಕಲಾವಿದರನ್ನ ಉಲಾಯಿಡುಪ್ಪುನಂಚಿನ ಆ ಪಿಂಗಾರದಂಚಿನ ಪ್ರತಿಭೆಲೇನು ಅರಳಿಸವನಂಚಿನ ಅವೇನು ದೆಪ್ಪುನಂಚಿನ ಇಡೀ ಜಗತ್ತಿಗೆ ತೊಷ್ಪವನಂಚಿನ ಕೆಲಸ ಮಲ್ತೊಂದು ಪುನವು ನಮ್ಮ ಪೆರ್ಮೆದ ನಮ್ಮ ಟಿವಿ ಈತನಟಲ ನಮ್ಮ ಟಿವಿ ಮಲ್ತಿನಂಚಿನ ಏತೇತೋ ಕಾರ್ಯಕ್ರಮಗಳು ಈತನಟ ಸಾರಗಟ್ಲೆ ಕಲಾವಿದರಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾನ್ಯತೆ ತೆಗೆದನು ಅಂಚನೆ ಇನಿ ತುಳು ರಂಗಭೂಮಿದ ಪ್ರಬುದ್ಧ ಕಲಾವಿದರಿಗೆ ಆ ಮಾನದಿಗೆ ತಿಕ್ಕುನಂಚಿನ ಆ ಪ್ರಸಿದ್ಧಿ ಅಂತಾರಾಷ್ಟ್ರೀಯ ಮಟ್ಟದ ತಿಕ್ಕುನಂಚಿನ ಪ್ರಯತ್ನ ಮಲ್ತೊಂದು ಪುನಂಚಿನ ನಮ್ಮ ಟಿವಿದ ಹೊಸ ಲೇಸ್ ಹೊಸ ಪಂಥ ಅವು ಒಂದು ನಾಟಕ ಬಲೆ ಬುಲಿಪಾಲೆ, ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಕ್ಕೂ ಬಲ ಕೊಡ್ತಾರೆ ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಒಂಜಿ ಪಂತೋಡು ಏರ್ಗೆಂದು ನತ್ತು ಪಂಪಿನಂಚಿನ ನಿರ್ಧಾರ ಮಲ್ಪರೆ ತೀರ್ಪುಗಾರನಕ್ಲು ಬೋಡೇ ಬೋಡು ತೀರ್ಪುಗಾರನಕ್ಲು ಇಜ್ಜುಂಡ ಓಲುಂಡು ಪಂತ ಅಂಚನೆ ಇನಿತ್ತ ಈ ಪಂತೊಡ್ಲ ನಮ್ಮೊಟ್ಟಿಗೆ ರಡ್ ಬಿರ್ಸಾ ತೆಗೆದ ತೀರ್ಪುಗಾರರು ಶ್ರೀ ವಿಜಯ್ ಕುಮಾರ್ ಕುಡಿಯಲ್ಬೈಲ್ ವಿಜಯಣ್ಣ ಇರೆಗೂ ಸ್ವಾಗತ ಸುಸ್ವಾಗತ. ಅಭಿಮಾನಿಲೇನ ಬೊಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಅರೆಗೂ ಸ್ವಾಗತ ಸುಸ್ವಾಗತ. ಮಾಸ್ಟ್ರೆ ನಂಬೊಟ್ಟಿಗೆಲ್ಲರು ಆರು ಶ್ರೀ ಗುರುಕಿರಣ್ ಸರ್ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕೆದ ಸಲ್ಮೇಲೆ ಸ್ವಾಗತ. ಬಂಧುಲೆ, ಕಾರ್ಯಕ್ರಮದ ಆರಂಭಡು ಶ್ರೇಷ್ಠವಾಯಿನಂಚಿನ ಪುರ್ಪ ಶ್ರೇಷ್ಠವಾಯಿನಂಚಿನ ಪೂ ಪಿಂಗಾರದ ಬಗ್ಗೆ ಯಾನು ಪಂಡೆ ಐಕಲ ಇನಿ ಈ ಕಲಕು ಬತ್ತದು ಪ್ರತಿಭಾ ಪ್ರದರ್ಶನ ಮಲ್ಪುನಂಚಿನ ತಂಡೊಗಲ ಒಂಜಿ ಸಂಬಂಧ ಉಂಡು ದಾದ ಸಂಬಂಧ ಪಂಡ ಆ ಪುದರೆ ಈ ತಂಡದ ಪುದರು ಅಂಚಾದ ಬಲೆ ಎದುಕೊನಗ ಇತ್ತೆ ಆ ಕಲಾ ತಂಡ ಪಿಂಗಾರ ಕಲಾವಿದರು ಬೆದ್ರ. ಬಾಲೆ ಬೇಗ ಬೇಗ ಮುನಸ್ ಮಲ್ಪುಡವಾ ಅಮ್ಮ ನುಪ್ಪು ಬೊಚ್ಚಮ್ಮ ದ ಒಂಜು ಕೊರ್ಪ ಹಠ ಮಲ್ತಡ ಬೇಗ ಬೇಗ ಉನಸ್ ಮಲ್ಪುಡಿ ಇತ್ತೆ. ಅಮ್ಮ ನುಪ್ಪು ಬೊಚ್ಚಂಕ ಅಮ್ಮ ಇಂಕ ನಿದ್ದೆ ಅಪ್ಪುಂಡು ಏನು ಜಪ್ಪಡ ಮುನ್ನ ಉಂದಿತ್ತೆ ಜೆಪ್ಪುನ ಪುಡ್ತಾ ಇದು ಉನಸ್ ಮಲ್ಪನ ಪುಡ್ತು ಉನಸ್ ಮಲ್ಪುಡಿತಿ ದ ಉನಸ್ ಮಲ್ಪಲ ಬೇಗ ಬಾಲೆ ಸಂಗೀತ ಹಾಗೆ ದಾದ ಅರ್ಥ ಆಪುಂಡು ಮಗ ಆಯಗ ಅರ್ಥ ಆಪುಜಿ ಅಂಚಾದಾಯ ನಿನ್ನಡ ಚದಿ ಕಟ್ಟುವೆ ಬಾಲೆ
ನನ್ನ ಈರ್ನ ಮದಿಮೆ ಹಾಕೊಂಡತ್ತೆ ಮಗ. ಮದಿಮೆ ಅದು ಈರು ಕಂಡನಿಲ್ಲಾಗ ಪೋಯ್ ಬೊಕ್ಕ ಆಯ ನನ್ನ ಅಮ್ಮ ಬೋಡು ಕೇಂಡ ಯಾನ್ ನನ್ನ ಎಂಚಿನ ಪನಡುಂದೇ ಗೊತ್ತಾಪುಜಿ ಮಗ. ಆಯೇ ರಾತ್ರೆಡು ಹಠ ಮಿನಿ ಕಟ್ಟೇಡ ಆಯನ ಎಂಚ ಸಮಾಧಾನ ಮಲ್ಪು ನೋಡುಂದೇ ಎಂಕ ಅಂದಾಜ್ ಆಪುಜಿ ಮಗ. ಅಂಚ ಪಣದು ಬಾಲೆ ಈರದಾಲ ಬೇಜಾರು ಮಲ್ಪಡ್ಚಿ ಮಗ. ನಿಕ್ಲೇನೆ ರಟ್ಟಿ ಜನನು ಈತು ಮಲ್ಲ ಮಲ್ದೆಗೆ ಈ ಬಾಲೆ ನಂಜಿ ಸಾಂಕರ ಏನರ್ದಾವಂದ ಬಾಲೆ ಅಮ್ಮಗ ನನ ಮದಿಮೆ ಅದು ಕಂಡನಿಲ್ಲಾಗ ಪೋಪೇರ್ ಮಗ. ಈರು ಹಠ ಮಲ್ಪರೆ ಬಲ್ಲಿ ಬಾಲೆ ಅದೇ ಅಮ್ಮ ಅಮ್ಮಗೂ ಮದಿಮೆ ಪೊಪ್ಪ ದಾದೆ ಮಗ. ಉಂದಿನ ಮಾತಿ ಮೇಡ ತಾಯಿ ಪನಂತುಲರು ಹಾ. ಉಂದು ಪುರ ಅರ್ಥ ಆಪುಂಡ ಈಗ. ಎಂತ ಮಗ? ಹಲೋ ಸುಷ್ಮಾ ಎಂಚುಲ್ಲ ಯಾನ್ ಸೌಖ್ಯ ಮದ್ಮೆದ ಕಾಗಜ ಬತ್ತಿ ಎತ್ತುಂಡ ನನ್ನ ಒಂಚು ವರಡು ಮದ್ರಿಂಗುಂಡು ಮದ್ರಿಂಗಿಗಳು ಬರಡು ಮದ್ಮೆಗಳು ಬರಡು ಫ್ಯಾಮಿಲಿ ದಕ್ಕಲು ಮಾತಿಲ್ಲ ಬರಡವ. ಓಕೆ ಓಕೆ ಬಾಯ್ ಪೊಪ್ಪ. ದಾದೆ ಮಗ. ಒಂದು ಖುಷಿತ ವಿಷಯ ಪೊಪ್ಪ. ದಾದೆ ಮಗ. ಎನ್ನ ಫ್ರೆಂಡ್ ಸುಷ್ಮಾ ಮದ್ಮೆ ಬರ್ಪುಷ್ ಬನ್ನೋದಿತ್ತೋಲು ಇತ್ತೆ ಬರ್ಪೋಲ್ಗೆ ಇಂಕ ಮಸ್ತ್ ಖುಷಿ ಅವನುಂಡು ಪೊಪ್ಪ. ಪೊಪ್ಪ ಆತ ಎತ್ತು ಪೊಪ್ಪ. ದಾದೆ ಮಗ. ರಡ್ಡು ಕೇಕ್ಲ ಮದ್ರಿಂಗ ಆಲಿದಿ ಓಡು ಇಂಕ್ ಕಾರಿಗ್ಲ ಮದ್ರಿಂಗದಿ ಓಡು ಇಂಕ ಮಸ್ತ್ ಖುಷಿ ಅವನುಂಡು ಪೊಪ್ಪ. ಅಮ್ಮ ಅಮ್ಮ ಮದ್ರೆಂಗ ಎಂಕುಳ ಮದ್ರೆಂಗ ಬೋದ ಬಾಲೆ ಆ ಈರ್ನ ಅಕ್ಕನ ಜೋಸ್ತಿ ಬರ್ಪೇರ್ಗೆ ಮಗ. ನಿಕ್ಲೆ ರಡ್ಡು ಜನಕ್ ಮದ್ರಿಂಗ್ ಎಂಚ ಬೋಡ ಅಂಚ ದೀಪಾಲೆ ಮಗ. ಬಾಲೆ ಇರು ಮದಿಮೆ ಅದು ಪೋಯ್ಬೊಕ್ಕ ಕಂಡನಿಲ್ಲಡು ಸುಕೋಟ್ ಇತ್ತರಡ ತುಲ್ಯಂಡತೆ ಎಂಕ ಆತೆ ನೆಮ್ಮದಿ ಮಗ. ಎಂಕ ಆತೇ ನೆಮ್ಮದಿ ಪೊಪ್ಪ ದಾದೆ ಮಗ. ಈ ಪೊರ್ತುಕು ನಮ್ಮೊಟ್ಟುಗು ಅಮ್ಮ ಇತ್ತು ದೊಡತೆ. ಬಾಲೆ ಈ ಪೊರ್ತುಡು ದಾಯ ಮಗ ಇರೆಗ ಅಮ್ಮನ ನೆನಪಾಂಡು ಬಾಲೆ ಯಾನು ತೆರಿಯಂದೆ ಒಂಜಿ ಪಾತೆರಕ್ಕೆ ಏನ್ವೆ ಮಗ. ಮದಿಮೆದ ವ್ಯವಸ್ಥೆಡು ಯಾನು ದಾದಾಂಡಲ ಮಲ್ತಿನ ಹೆಚ್ಚು ಕಮ್ಮಿ ಅಂಡ ಮಗ. ಅತ್ತಂಡ ಅಪ್ಪೆ ಕೊರ್ಪಿನಾತು ಮೋಕೆನು ಇರ್ನೈ ಅಮ್ಮೆ ಕೊರೊಂದಿಜ್ಜೆನ ಮಗ. ಪ್ಲೀಸ್ ಯಾವ ಪೊಪ್ಪ ಯಾನೆ ನಮ್ಮನ ಮೋನೆನ್ ತೂತು ನಿಜ್ಜತೆ ಪೊಪ್ಪ. ಚೋಕ್ಲಿಗೆ ಪೊಪ್ಪ ಅಮ್ಮ ಪಂಡ ರಟ್ಟ ಕಣ್ಣು ಎತ್ತಲಕ್ಕೆ ಆ ರಟ್ಟ ಕಣ್ಣದಲೆಕ್ಕ ಏನನ್ ಬೊಕ್ಕಿನ ಮುನ್ನನ್ ಮೋಕಿಡ್ ತಾಂಕೊಂದಲ್ಲರತೆ ಪೊಪ್ಪ ಇರು ಪೊಪ್ಪ. ಚಿಲ್ಲಿಪುರ ಶಾಲೆ ಪೋದು ಬಂದಾಗ ಯಾನ್ ಬೂರ್ದು ರಟ್ಟ ಕಾರಿಗ್ಲೆ ಪೆಟ್ಟದಿತ್ತಂಡು ಅವೇನ್ ತೋದೀರು ಬುಲಿ ತಂದು ಈರ್ನ ಕೈಯಾರದಿ ಎತ್ತದ ಇನ್ನ ಆಸ್ಪತ್ರೆಯಲ್ಲಿ ತಂಪೋಯ್ ನೆಂಕ್ ಇತ್ತಲೆ ನೆನಪುಂಡು ಪೊಪ್ಪ. ಪೊಪ್ಪ ಪುಣ್ಣಲಿಗೆ ಮಾತು ವಿಷಯ ಇಲ್ಲ ಪೊಪ್ಪಡ ಪಂಡ್ರಾಪಸಿಗೆ ಅವಿನ ಅಮ್ಮಡ ಪನ್ಪೇರಿಗೆ ಅಂಡ ಮೂಲ ಮಾತ ವಿಚಾರಲ್ಲ ಯಾನು ಈಡನೆ ಪನ್ಪೇತೆ ಪೊಪ್ಪ. ತಾಯಿ ಪಂಡ ಎನ್ನ ಪೊಪ್ಪಲೆ ಈರೆ ಎನ್ನ ಅಮ್ಮಲೆ ಈರೆ ಪೊಪ್ಪ. ಪೊಣ್ಣು ಜೋಕ್ಲಿಗೆ ನಿಜವೈನ ಹೀರೋ ಪಂಡ ಅವ್ ಪೊಪ್ಪಗೆ ಈರೇನ ಹೀರೋ ಮಾತ್ರ ಎನ್ನ ಪಾಲ್ದ ದೇವೇರ್ ಪೊಪ್ಪ ಈರು ಎನ್ನ ಪಾಲ್ದ ದೇವೇರು. ಆಂಡ್ ಮಗ ಪೊಣ್ಣು ಜೋಕುಲು ಮದಿಮಾಲು ಪೊಣ್ಣು ಜೋಕುಲು ಜಾಲುಡುಂತದು ಬುಲಿಪರೆ ಬಲ್ಲಿ ಮಗ. ಅವು ಇಲ್ಲ ಗೆಡ್ಡೆ ಆಗತ್ತು ಬಾಲೆ ಬುಲಿ ಪೊಡ್ಚಿ ನನ್ನ ಇರ್ರ ಕಣ್ಣೀರು ಬಲ್ಲೆ ಬರ್ಲಿ ಮಗ. ನನ್ನ ಇರು ತಿಳಿತೊಂದು ಕುಸಿ ಇಟ್ಟಿಪ್ಪೋಡು ಮದಿಮೆ ಅವೇ ನನ್ನ ಬುಲಿಪರೆ ಬಲ್ಲಿ. ಸರಿ ಪಪ್ಪ ನನ್ನ ಖುಷಿ ಟಿಪ್ಪೆ ಪಪ್ಪ. ದಾದೆ ಮಗ. ಎಲ್ಲಿ ಪುನಗ ಯಾನ್ ಜೋರಿತ್ತನ ಮುನ್ನೆ ಜೋರಿತ್ತನ ಆ ಬಾಲೆ ಎಂಚಿನ ಜೋರ್ದೆ ಮಗ. ಆಯೆ ದುಂಬುಲ ಪಾಪ ಇತ್ತೆಲ ಪಾಪ ಅಂಚ ಪಣದು ಈರ್ಲ ದಾಲ ಜೋರದ ಬಾಲೆತ್ತು ಬಾಲೆ ನಿಕ್ಲ ಅಮ್ಮ ನಿಕ್ ತೀರ್ದು ನಿಕ್ಲೇನು ಪೋನಗ ಈ ಬಾಲೆಗ ಆಜಿ ತಿಂಗೋಲು ನಿಕ್ ರಡ್ಡು ವರ್ಷ ಈ ಅಂಡಲ ಜಾಲಿಡಿ ನಲಿತೊಂದು ಬಲಿತೊಂದಿತ್ತ ಮಗ. ಈ ಬಾಲೆ ದಾಲ ಗುತ್ತುದಂತೆ ಮಿತ್ತು ತೂತು ಬುಲಿತೊಂದಿತ್ತೆ ಮಗ. ಏ ಫಲ ಅಪ್ಪೆನೊಟ್ಟಿಗೆ ಜೊತ್ತೊಂದಿತ್ತಿನ ಹಿರೆಗೆ ರಾತ್ರಿ ಅನಾಗ ನಿದ್ರೆ ಬರೋಂದಿಜ್ಜಾಂಡು ಬಾಲ ಆ ಪೊರ್ತುಗು ಯಾನನ್ನ ಕಿನ್ನಿ ಬಿರೇಲಿಗೆ ಕುಂಟುನು ಸುಂದಾದ ಪೇರಡು ಮುರುಕಾದ ನಿಕ್ಲೆಗೂ ಕೊರೊಂದಿತ್ತೆ ಮಗ. ಅಪಗ ಅಡೇಗೆ ಜತ್ತೊಂದಿತ್ತಾರೆ ಆಂಡ ಮಗ. ಕೆಲವರ ಐಕ್ಲಕ್ಕೇನಂದೆ ಹಠ ಕಟ್ಟದು ಬುಲ್ತೊಂದಿತ್ತ ಈ ಬುಲಿಪನೇನು ತೂದು ನಿನ್ನ ಮೆಗ್ಗೆಲ ಬುಲಿಪುನು
ಈಗಲೇನು ರಡ್ಡು ಜನನ ಎಂಚ ಸಮಾಧಾನ ಮಲ್ಪಡು ಎಂಚ ಜಪುಡ ಹೊಡುಂದೇ ಗೊತ್ತಾ ಒಂದಿಜ್ಜಿ ಮಗ ಆ ಪುರ್ತುಡು ಬಾಲೆ ರಡ್ಡು ಜನಲ್ಲ ಎನ್ನ ತಿಗಲೆಡು ಪಾಡೊಂದು ಲಾಲಿಪದ ಪರದಿತ್ತದೆ ಬಾಲೆ ಆ ಲಾಲಿಪದ ಕೇನೊಂದು ರಡ್ಡು ಜನಲ್ಲ ಜತ್ತೊಂದಿತ್ತಾರ ಮಗ ಪಪ್ಪ ಅದೇ ಮಗ ಲಾಲಿಪದ ಪಪ್ಪ ಅಮ್ಮ ಏ, ಅದೇ ಮಗ ಮುನ್ನೆ ಪನೊಂದುಲೆತೆ ಲಾಲಿಪದ ಪಂಡ್ರ ಒರೆ ಪಲ್ಲೆ ಪೊಪ್ಪ ಎಂಕಿತ್ತೆ ನೆನಪು ಬೋಡೆ ಮಗ ಒಂತೆ ನೆನಪುಂಡು ಎನ್ನ ಜೋಕ್ಲಿಗೋಸ್ಕರ ಅಂಡಲ್ಲ ಪನ್ಪೆ ಮಗ ಅವೇ ಎನ್ನ ಜಕ್ಕೆಲು ಕೊಟ್ಯ ಮಲ್ಲಾರ ಮನೆ ಪಟ್ಟ ಮೋಕೆದ ಗುಡಿಟ್ಟು ಅಮ್ಮನ ಕನನು ಕಟ್ಯ ಮಟ್ಟೆಲ ಮದೆ ತಾವುಲ ಈ ತೊಟ್ಟಿಲ ಬಾಲೆಗ್ ಬರೆ ಈ ಜೋಲಾಲಿ ಮದಪುಲು ಎಂಚ ನೆನಪೂದ ನಡುಟು ಕನ ಒರಿದುಂಡು ಕನ ತೊಂಜಿ ಪುಟ್ಟೊಟ್ಟು ನೆನಪಾತುಂಡು ಜೋಲಾಲಿ ಜೋ ಅಮ್ಮನ ನೆನಪೂಡೆ ಬದುಕು ಶುರು ಜೋಲಾಲಿ ಜೋ ಒಪ್ಪನ ಮೋಕೆಗೆ ತೆಲಿಕೆ ಕೊರು ಒಂದು ನಾಟಕ ಜೀವನ ಪಂಪಿನ ನಾಟಕ ಉಂದೇಟಿ ಈರ್ನ ಅಮ್ಮೇರ್ನ ಪಾತ್ರ ಮೊಲ್ಲ ಮಗಲ್ನ ಪಾತ್ರ ಇಮೆ ದಾಲ ಗೊತ್ತುದಂತಿ ಅಂಗವಿಕಲನ ಪಾತ್ರ ಅಲೆ ಅಂಚಂದ ಮೂಲಿತ್ತೆ ಎನ್ನ ಪಾತ್ರದಾದ ಅಲೆ ಮುನ್ನಲ್ಲೇ ತಂದು ಉಲ್ಲಾಯ್ಪೋ ಮಗ ಉಲ್ಲಾಯ್ಪೋ ಅನ್ನೆರೆ ಇದು ಈರು ನಾಯಕೆ ಕಲಾನಾಯಕೆ ಇತ್ತೆ ಇರಗೊಂಚೂರು ಪೋಡಿಗೆ ಅಂಡೋಡತೆ ಓಡಿಗೆ ದಾಯಗ ಮಗ ಎಂಕಿರಿ ಏರು ಬಂದು ಗುರ್ತ ತಿಕ್ಕಿಜಿ ಮಗ ಗುರ್ತ ಮಲ್ಪಿನಾತು ಮಲ್ಲ ಫಿಗರ್ ಯಾನತ್ ಇತ್ತೆ ಬತ್ತತೆ ನನಯನ್ನ ಗುರ್ತಾಪುಂಡು ಎಮ್ಮೆಲ್ಲೆ ಬೈರವೇರ್ನ ಮಗೆ ಬರತೆ ಅನ್ನೆರೆ ಎಂಕು ಬಂಡ ಇರೋ ಗುರ್ತನೆ ತಿಕ್ಕಿಜಿ ಅನ್ನೆರೆ ಬಲೆ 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 ಚ ಚ ಚ ಚ ಚ ಆತು ಬಿಲ್ಡಪ್ ಕೊರ್ಪಿನ ಅಗತ್ಯಜ್ಜಿ ಇರಡ ಪಾತ್ಯರ್ಯರೇ ಪೊಪ್ಪನೆ ಬೈದೇರಿ ನಮಸ್ಕಾರ ಶಿವಪ್ಪನಗ ನಮಸ್ಕಾರಣ್ಣ ఒక ಎಂಚೊಲರಿಗೆ ಮಾತಾ ಇರು ಬಡವನ ಇಲ್ಲಾಗ ಬತ್ತಿನ ಭಾರಿ ಖುಷಿ ಅಂಡಣ್ಣ ಒಂದು ಕುಚೇಲನ ಇಲ್ಲಾಗ ಕೃಷ್ಣ ಬತ್ತಿಲ್ಲ ಕಾಂಡು ಕುಚೇಲೆ ಆವಡ್ ಈ ರೀತಿ ಕುಚೇಲೇನೆ ಆಂಡ ಯಾನ್ ಮಾತ್ರ ಮೂಲಿತ್ತೀರ್ನ ಇಲ್ಲಾಗ ಬಜಿಲ್ ತಿನ್ರ ಬೈದಿನ ಕೃಷ್ಣತ್ ఆయన ತಮ್ಮಲ ಕಂಸನ ಜಾತಿದಾಯೇ ಯಾನು ಒರಹಾಟ ಕಟ್ಟಿ ಅಂಡಾಡ್ ಎದುರ್ದಾನ ಚಟ್ಟ ಕಟ್ಟು ನಡೆಮುಟ್ಟ ಮನಿಪ್ಪಂದಕ್ಕಲು ನಾಯತ್ತು ಅನ್ನೆರೆ ಇರು ದಾದ ಪಾತಿರನ್ನಿಲ್ಲಾರ್ದು ಎಂಕ ಅಂದಾಜ ಆಯ್ಜಿ ಆ ಒಂದು ಅಂದಾಜ ಒಂದು ಈ ರಾಜಕೀಯದ ಕಲ ಪಾತ್ರನೇ ಅಂಚ ಸಾಮಾನ್ಯ ಜನಕಲೆ ಪುರ ಅಂದಾಜ ಪೂಜಿ ಸೈಡ್ ಬಿಡು ಐಕ್ ಆತ್ತೆ ಓಲಾರ್ಥ ಉಂಡು ಶಿವಪ್ಪನ ಅನ್ನೆರೆ ಔಪರಿ ಪಡಂಚಿ ಇಂಚಪ್ಪ ಈರ್ನೆಲ್ಲಡಿಗೆ ದಾಲ ನೋಟಿಸ್ ದಾಲ ಬತ್ತಿತ್ತಂಡ ಅಂದು ಬತ್ತಿತ್ತಿಡು ಅಲ್ಲ ಮೂಲೆ ನಕ್ಷತ್ರದ ಪೊಣ್ಣು ಮಗನ್ ಬಲೆ ಅವು ಒಯ್ತ ನೋಟಿಸ್ ಒಂಚೂರು ಆಗಿ ಬಿಟ್ಪದ್ ಪನ್ಪನ ದಾತನ ಒಂದು ಸರ್ಕಾರದ ಜಾಗಗೆ ಮೂಲನ್ ದಾತನ ಯೋಜನೆ ಬರೋಂಡುಗೆ ಇಂಕುಲಿ ಈ ಜಾಗನ ಬಿಟ್ಟು ದೂರ ಪೋಡುಗೆ ಸಬ್ಬಾಸ್ ಮೊಲೆಂತು ನಾ ಗೊತ್ತಪ್ಪನ ಈ ಪೊಣ್ಣು ಮಗಲ್ 4 ಅಕ್ಷರ ಕಲ್ದಳು ಬಂದು ಬಲೆ ಐಕಿತ್ತೆ ಈ ದಾದ ಪನ್ಪ ಪನ್ಪುನ್ ದಾದ ಈ ಜಾಗಡ್ಗಳು ಇಂಕಲು ಮಸ್ತ್ ವರ್ಷ ಆಂಡು ಇಂಕದ ಹಕ್ಕು ಪತ್ರಲುಂಡು ಇಂಚಿನ ಮಾತು ವಿಷಯದ ಟೆನ್ಷನ್ ಮಲ್ಪನ್ ಬಂದು ಆ ನೋಟಿಸಿನ ಪರ್ತ ದಿಕ್ಕೆಲ್ ಪಾಡಿಯ ಈ ಡೈಲಾಗ್ ಮಾರ್ಯ ಪಕ್ಕ ದಾದೆ ಪಾಪ ಏತು ಸುಲಭಡು ಪನಂದುಲ್ಲಲ್ಲಿ ನಮ್ಮ ಕಡ ಪುಣ್ಯ ನೋಟಿಸಿನ ಪರಿಸ್ಥಿತಿ ಕೆಲ್ಬಾರ್ದಿ ಕೂಲ್ ಡೌನ್
ನೆಚ್ಚಿ ಪನ್ಪುನಿ ಎನ್ನೊಟ್ಟು ಬರುಚಿ ಬಂದ ಶಿವಪ್ಪನ್ನ ಮಗಳಿಗೆ ಬಾರಿ ಎಡ್ಡೆಡ್ ಕಲ್ಪಾದರಿ ವಿದ್ಯೆ ಬುದ್ಧಿ ಇಪ್ಪಡ್ಬಿಡು ಶಿವಪ್ಪನ್ನ ನಾನೊಂಜಿ ವಾರಡಿ ಇರ್ನ ಮಗಳಿಗೆ ಮದ್ಮೆ ಅಂದು ಕೇಂಡೆ ಆವಡ್ ಎಡ್ಡೆ ವಿಷಯ ಮಗಳು ಮದ್ಮೆ ಆಪಲು ಮದ್ಮೆ ಆದ ಅಕ್ಕಣೆ ನಿನಗೆ ಸೇರ್ಬೋದು ಎಡ್ಡೆ ವಿಷಯ ಆಂಡ ಐಡ್ ಬೊಕ್ಕ ಇರಗೇರ್ ಗತಿ ಇರೇನು ಮೂಸನ ಗತಿ ಇಜ್ಜಿ ಇರ್ನ ಮಗನ ತಾಂಕುನ ಗತಿ ಇಜ್ಜಿ ಮಾತ ಬುಡ್ದು ಈರ್ ಮೂಲ ಸೈತ್ನಲ್ಲಿ ಇರನ್ ಕೇಳ್ ನಕ್ಲೆ ಇಜ್ಜೇರ್ ದಾಯ ಪಂಡ ಈರ್ನ ಮಗಕ್ಕೆ ಸಮಯ ಇಜ್ಜಿ ಐಕೆ ಶಿವಪ್ಪನ ಈರ್ನ ಎಡ್ಡೆಗೆ ಪನೊಂದುಲ್ಲ ಕೇಳ್ನೆ ಮಗಳನ್ನ ಮದ್ಮೆ ಮಲ್ಪಿ ಆಂಡ ಮಗಳನ್ನ ಮದ್ಮೆ ಆದ ಬೊಕ್ಕ ಈ ಜಾಗನೇ ಎಂಕ್ ಬಿಡ್ದುಕೋರಿ ಈದೆಲ್ಲ ಮಂಡೆ ಹೆಚ್ಚಲ್ ಪಚ್ಚಿ ಇರೇಗ್ಲ ಇರ್ನ ಮಗಕ್ಲ ಪೂರ ವ್ಯವಸ್ಥೆ ಏನ್ ಮಲ್ತ್ಕೊರ್ಪೆ ಇರೆಲ್ಲ ಇರ್ನ ಮಗಳನ್ನ ಓಡೆಗಾಂಡಲ ಕೊಂದು ಆಶ್ರಮ ಕೊಂದು ಪಾಡ್ವೆ ಅವಳು ನಿಕ್ಲಿಗೆ ದಾದಿತ್ತಲ ಸಮಸ್ಯೆ ಇಜ್ಜಿ ಇರ್ನ ಮಗಕ್ಕೆ ಮೂಜಿ ಬರ್ತು ಉನ್ಪುನ ತಿನ್ಪುನ ಪೂರ ವ್ಯವಸ್ಥೆ ಮಲ್ತ್ಕೊರ್ಪೆ ನೆಕ್ಕೀರಿ ಎಂಚಿನ ಪನ್ಪರು ಎನ್ನ ಪಪ್ಪನ ಆಸ್ಪನ ಪಡ ಅಗತ್ಯ ಇಜ್ಜಿ ಅರೆಗೆ ಯಾನುಲ್ಲ ನೀ ಇಂಕುಲು ಈ ಜಾಗನ ಬಿಟ್ಟು ಒಡೆಗಲ ಪೋಪುಜ ನಿತ್ತ ಹಕ್ಕು ಪತ್ರ ಎಂಕಲ್ಡು ಈ ಜಾಗದ ಹಕ್ಕಲ ಎಂಕಲಿಗೆ ಬಿಟ್ಟು ಆ ಹಕ್ಕು ಪತ್ರ ಕೊಡ್ತೀನಿ ಯಾನೇ ಕೊರ್ರೆ ತೀರ್ಥನಿಗೆ ನನ್ನ ದೆಪ್ಪರ ಬಂದ ಪ್ರಾಯದಕ್ಕಲು ಹೀಲಡಂಜಿ ಪೊಣ್ಣು ಇತ್ತನ ತೂದು ದೌರ್ಜನ್ಯ ಮಲ್ಪೋರತ ನಿಕ್ಲೆ ನಾಚಿಕೆ ಅಪ್ಪಚ ನಿಕ್ಕಲೊಂಜಿ ಸೇವಕಿರ ಮುಖವಾಡ ಪಾಡ್ನ ಕಲ್ವೇರ್ ನಕಲು ನಿರ್ತಿ ನಿಕ್ಲೆಗ್ ರಡ್ಡು ಕೈಕ್ಲ ಕಾಜಿ ಪಾಡ್ದು ರೋಡ್ ತಿರ್ಗರ ಅಪ್ಪಜಯ ದಾದ ಮಂತರ ಮಗ ಇರು ದಾದ ಮಂತರ ಇರು ಅಣ್ಣರ ತಪ್ಪಣ್ಣ ಎನ್ನ ಬಾಲೆಗೆ ಅಲೆಗೆ ಕೆಲವರ ದಾದ ಮಲ್ಪಡುಂದೇ ಗೊತ್ತಾಪು ಜನ್ನರ ಅಣ್ಣರ ಎಂಕಲ್ ಒಂಜಿ ಬಜಿ ಪಾಪದ ಕುಟುಂಬ ಅಣ್ಣರ ಎನ್ನ ಬೊಕ್ಕೊಂಜಿ ಬಾಲೆಗಿಲ ಆಗ ಸರಿಗಟ್ಟು ನಡಪರ ಅಪ್ಪುಜಿ ಅಂಗವಿಕಲೆ ಎಲ್ಲಂಜಿ ನನ್ನ ಒಂಜಿ ವಾರದಲ್ಲ ಮದಿಮೆಲ್ಲ ಉಂಡು ಬಾಲೆದ ತೊಂದರೆ ಕೊರಡ್ತಿ ದಯ ಮುಲ್ತು ಪೋಲೆದ ನಿಕ್ಲೆ ಎಂಚ ಪೋಡ ಸದ್ಯೊಡೆ ಗೊತ್ತಾಪುಂಡು ಏರು ಪೋಪೇರಿಂದು ಕೇಚೋ ಓಲ್ಲಮ್ಮೆ ಎನ್ನ ಕಾರ್ ಬಸ್ ಒಂದಿಡಬಲ್ಲ ಓಡೆಗೆ ಎಂಚಿನ ದಾದಂದಿ ಈಕೇನೊಚ್ಚಿ ಅವೇನು ಮಾತ ಪೋನಾಗ ಬನ್ಪೆ ಬಲೈ ಪಾಪ ಮಗಳ ದಾದ ಸಾವನ್ ಬಾತೇರ್ನಿ ಈ ಜಾಗೇರ್ದಿ ಇಲ್ಲಾರ್ದು ಎಂಚ ಲಕ್ಕ ಉಡುಂದು ಹೆಂಗ್ ಗೊತ್ತುಂಡು ಬಲೈ ಇರು ಶಿವಪ್ಪ ತಪ್ಪು ಮಲ್ತ ಶಿವಪ್ಪ ಈ ಮಲ್ಲ ತಪ್ಪು ಮಲ್ತ ಯಾನ್ ಅಂಡಲ್ ಹೊರಕ್ಕೆ ಮನಿ ಪಂದ್ಕುಲ್ವೆ ಆಂಡ ಎನ್ನ ಮಗೆ ಹಂಚಿದ್ನಾಯ್ತು ಉಡೇ ನೆಕ್ಕಿಲೇನು ನನ್ನ ಈ ಲಗು ಸುರುವಾಪನು ಕಂಟಕ ಪಪ್ಪ ದಾದಂಡು ದಾಯ ಮಂಡ ಬೆಚ್ಚ ಮಲ್ಪೋರಿರು ದಾದೆ ಮಗ ಮದಿಮೆದ ಖುಷಿ ಇಟ್ಟಿತ್ತಿನ ಇಲ್ಲಡು ಒಂಜೇ ಗಲಿಗೆಡು ದಾದ ಮಾತ ಆಂಡು ಬಾಲೆ ಪೊಪ್ಪ ಉಂದು ಪುರಕ್ಲೆ ಮಾಮೂಲಿ ಇಂಕೊಂಚೂರು ಪೇಂಟೆ ಮುಟ್ಟ ಪೋರಂಡು ಪೋದ್ ಬರ್ಪೆ ಪಪ್ಪವೇ ಬಾಲೆ ಜಾಗ್ರತೆ ಮಗ ಸರಿ ಪೊಪ್ಪ ಯಾನೇ ಮೂಲ್ ಪೋಡಿಂದಿಜ್ಜಿ ಈರ್ದಾಯಿ ಪೋಡಿಂದುಲ್ಲರ್ ಪಲ್ಲೆ ಆಂಡಲ್ಲ ಅಕ್ಕಲು ರಕ್ಕ ಸೇರು ಮಗ ಪೊಪ್ಪ ಆನಿ ಕೌರವ್ರ ನಕುಲು 100 ಜನ ಇತ್ತೀರು ಪಾಂಡವರಿತ್ತಿನ 5 ಜನ ಆ ಯುದ್ಧೊಡಿಗೆ ಎಂದಿನಿ ಪಾಂಡವರ ನಕುಲು ದಾಯಿ ಪಂಡ ಅಕ್ಕಳ ಸತ್ಯ ಧರ್ಮ ಇತ್ತಿನ ಪೊಪ್ಪ ಒಂದು ಕಲ್ಜಿಗ ಬಾಲೆ ಮೊಲು ಸತ್ಯ ಧರ್ಮ ನ್ಯಾಯ ಬೆಲೆಜ್ಜಿ ಮಗ ಬಾಲೆ ಈರ್ನೊಟ್ಟಿಗೆ ಯಾನ್ಲ ಬರ್ಪೆ ಮಗ ಪೊಪ್ಪ ಈಲದಾದ ಜೋಕುಲಕ್ಕೆ ಇಲ್ಯ ಇರ್ ಇಲ್ಲಾಡ್ಕೊಳ್ದು ನನ್ನ ಮೂಕ್ ಇಡ್ತೂಲೆ ಯಾನ್ ಇತ್ತೆ ಬೋದು ಇತ್ತೆ ಬರ್ಪೆ ಪೊಪ್ಪ ಬಾ Papa, amma durapone. Papa, amma durapone. ಬಾಲೆ ಅಲ್ಲಿತ್ತೆ ಬರ್ಪಲ್ ಮಗ Amma enka bodu. ಈರು ದಾದೆ ಮಗ ಆರು ಒಂತ ಅಂಚಿಂಚು ಪೋರೆಚ್ಚಿ ಆಳು ಬೋಡೊಂದು ಚೊರೆಗಟ್ಟುವರು Papa, ಆಲನ ಮದುವೆ ಪೋಯ್ಬೇಕ ದಾದ ಮಲ್ಪರ್ ಈರು Papa, amma bodu. ದಾದೆ ಮಗ Bada budu. ಇರೆಗೆ ಬಡ ಬತ್ತೆ ಬಾಲೆ
ಯಾನು ಕೊರ್ಪೆ ಮಗ ಯಾನು ಬಡವ ಕೊರ್ಪೆ ಅಮ್ಮ ಬಾಯ್ ಬಾಲೆ ನನ್ನ ಇರ ಹಠ ಕಟ್ಟರೆ ಬಲ್ಲಿ ಮಗ ಇದ್ದೆ ಬಾಲೆ ಯಾನು ಉಂಪಾವೆ ಮಗ ಬಲೆ ಮಗ ಬಲೆ ಇದೆ ಮಗ ಮದಿಮೆದ ಗೌಜಿ ಕುಶಿಟ್ ಇತ್ತಿನ ಶಿವಪ್ಪನ ಮಗಲು ಸಂಗೀತ ಮದಿಮೆಗ ಬೋಡಾಯಿನ ವಸ್ತನ ಕನಾಯರ ಪೇಟೆಗಂದು ಪೋತಲು ಪೋದು 2 ಗಂಟೆ ಆಂಡಲ ಬರ್ಪಿನ ತೋಜುಜಿ ಆತನಗ ಬಾಲೆ ನಿನ್ನ ಅಕ್ಕ ಬೋದಿಗೆ ಇತ್ತು ಬರ್ತಾಣ ಮಗ ತಾನೇ ನನ್ನ ತೋಚೋಲು ಶಿವಪ್ಪನ ಶೇಖರ ಶಿವಪ್ಪನ ದಾದಯ ಸೆಂಕೆದೆ ತಂದುಲ್ಲ ಉಂಟು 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 ನೀರು ಬಾರ ಇಂದ ಶಿವಪ್ಪನ ನೀರು ಬಾರ ಉಂಟು ಅಣ್ಣ ಏರು ಹಲೋ ಶಿವಪ್ಪಣ್ಣ ಹಾ ಇರ ಮಗಲ್ನ ಮದ್ಮೆಗೆ ಬಂದು ಒಂಜಿ ಗಿಫ್ಟ್ ಕೊಡ್ದು ಗಡಪುರ್ದೆ ಹಾ ಪಿದೇಡು ಗೋಣಿಡುಂಡು ತುಲೆ ಹಾ ಶೇಖರ ಏರ ಮಗಲ್ನ ಮದಿಮೆಗೆ ಬಂದು ದಾದನ ಕೊಡ್ದು ಗಡಪುಡ್ದೇರಿಯ ಏರ ಮಲ್ಲ ಕ್ಲಾದಿಪ್ಪಡು ಒಲ್ಲ ಕಾಯಿ ಕಜಿಪ್ಪು ಕೊಡ್ದು ಗಡಪುಡ್ದೇರ ಅಂದ್ ಒಂಜಿ 19 ಆಗೋ ನೀನು 19 ಸರಿ ಬಾಲೆ ನಮ್ಮ ಬಂಗ ಮಗ ಇತ್ತೆ ಮಲ್ಲಕ್ಲೆ ಗೊತ್ತಾತನ ಮಗ ಅಂಚನಕ್ ಮದಿಮೆಗೆ ಬಂದು ಖರ್ಚಿಗೆ ಕಾಯಿ ಕಾಜಿಪ್ಪು ಕೊಡ್ದು ಗಡಪುಡ್ದೋಡು ಅವ ಅಲ್ಲ ಶೇಖರ ಒಂದು ದಾದಯ ನೆತ್ತೇರು ನೆಟ್ಟು ಕಟ್ಟು ಬಿಚ್ಚಾವಿಯಾ ಬಾಲೆ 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 ದಾದಾಣ ಮಗ ಬಾಲೆ ಹಿರೇಗೆ ದಾದಾಣ ಮಗ ಬಾಲೆ ಲಕ್ಕಲೆ ಮಗ ಲಕ್ಕಲೆ ಬಾಲೆ ದಾದಾಣ ಮಗ ಹಿರೇಗೆ ಲಕ್ಕಲೆ ಮಗ ಏನ ಬಾಲ ಮನಿ ಪೂಜಲಿಯಾ ಶೇಖರ ಬಾಲೆ ಲಕ್ಕಲೆ ಮಗ ದಾದಾಣ ಬಾಲೆ ಹಿರೇಗೆ ಏನ ಬಾಲೆಗೆ ದಾದಾಡಿಯಾ ಒಂದೇ ವಿಷಯನು ಪನ್ಕಾಂದಿದೆ ಪಾರ್ಬತ್ತಿನಿ ಶಿವಪ್ಪಣ್ಣ ನಾನು ಪೇಂಟೆ ದಂಚಿ ಪೋಂದಿಪ್ಪುನಗ ಎಮ್ಮೆಲ್ಲೆನ ಮಗಿ ಒಳ್ಳೆ ಗಾಡಿಡು ಪಾರ್ದಲ್ಲಿ ಎತ್ತೊಂದು ಪೋಯಿ ದೂರ ಪೋಯಂದಿ ಅಲ್ಲ ಪಿರೋರ್ದು ಪೋದು ತುಯ್ಯೆ ಹತಾನಗ ಒಳ್ಳೆ ಅತ್ಯಾಚಾರ ಮಲ್ತಿದ್ದು ಬಯ್ಯಾರ್ದ ಬಾಟ್ಲಿನ ಬಂಜಿಗೆ ಕುತ್ತದು ಕೆರಿಯೇ ಶಿವಪ್ಪಣ್ಣ ಲಕ್ಕಿಲ್ಲ ಮಗ ಮದಿಮೆ ನನ್ನ ಒಂದೇ ದಿನ ಟಿಪ್ಪುಡು ಮಗ ಇರಿಂಚ ಕಣ್ಣು ಮುಚ್ಚದು ಜಪ್ಪರೆ ಬಲ್ಲಿ ಬಾಲೆ ಲಕ್ಕಿಲ್ಲ ಮಗ ಪಾತಿರ್ಲೆ ಮಗ ಅಮ್ಮ ಜೈದಿನಿ ಅಮ್ಮ ಅಮ್ಮ ಅಮ್ಮಂತ ತುಪ್ಪು ಅಮ್ಮ ಅಮ್ಮ ಅಂಕ ಆಮು ಬೋಡಮ್ಮ ಅಮ್ಮ ಅಂಕ ಬಡ ಅಪ್ಪುಡು ಆಮು ಕೊರಮ್ಮ ಬಾಲೆ ನನ್ನ ಈರ್ನ ಅಮ್ಮ ಹಿರೇಗ ನುಪ್ಪು ಕೊರ್ಪು ಜೇರು ಮಗ ಬಾಲೆ ಇನ್ನ ಬೆಕ್ಕೆ ಲಕ್ಕನೆ ಬರೋದಿಲ್ಲ ಲಕ್ಕಲೆ ಮಗ ಈ ಇಪ್ಪತ್ತಾಗಿ ಕುಂಪಾರೆ ರುಚಿ ಬಾಲೆ ಬಾಲೆ ನಾನು ಒಂದ ದಿನ ತೀರ್ನ ಮದಿಮೆ ಉಂಡತ್ತೆ ಮಗ ಬಾಲೆ ಈರು ಪರೊಂದಿತ್ತರತೆ ಮಗ ರಟ್ಟು ಕೈಕಲ ಮದಿರೆಂಗಿದಿ ಓಡುದು ಆ ಮದಿರೆಂಗಿದ ಪೊರ್ಲು ಎಂಕಿಲ ಓಡು ಲಕ್ಕಲೆ ಮಗ ಬಾಲೆ ದಾರದ ಮಂಟಪಡು ದಾರದ ಸೀರೆ ತಂದು ಐರ್ನ ಪೊರ್ಲು ನೆಂಗಿದ್ದು ಓಡುದು ಆಸೆ ಆಪುಟ್ಟು ಮಗ ಬಾಲೆ ಮಂಟಪಡು ಸೇಸೆ ದಕ್ಕದು ಆಶೀರ್ವಾದ ಮಲ್ತದು ಕಡಪೊಡಿತ್ತು ಮಗ ಇತ್ತೆ ತೂಪೆಗೆ ಮಂಜಲ್ ದರಿಯ ದಕ್ಕುಲೆಕ್ಕ ಆಟತೆ ಮಗ ಬಾಲೆ ಬಾಲೆ ಅಪ್ಪೆದಾತಿ ಬಾಲೆ ಪಡೆದು ಮೋಕೆಡು ಸಾಕ್ಯತೆ ಮಗ ಇತ್ತಿನ ಒಂಜಿ ಆಸೆ ಮಗ ಮಂಟಪಡು ದಾರದ ನೀರು ಬೈತದೆ ಹುಚ್ಚದು ಕಡಪೊಡಿತ್ತದೆ ಅದ ದಾರದ ನೀರದ ಬದಲು ತುಳಸಿದ ಕೊಡಿಟ್ಟು ನೀರು ಬಿಡ್ದು ಚಟ್ಟೊಡು ಚಪಡವಲೆ ಕಾರಣ
ಶೇಖರ ಮುಲು ಎಂಕಲಂಚಿದ್ದ ಪಾಪದಕ್ಲೆಗೆ ಬದುಕರೆ ಮುಡುಪು ಜರಿಯ ಶೇಖರ ಎಂಕಿ ಆಸ್ತಿದ ಬಿತ್ತ ಆಸೆ ಇದ್ದಾಡು ಶೇಖರ ತಯಪಂಡ ಎಲ್ಲ ಬಾಲೆನಿಯಾನು ಆಸ್ತಿ ಅದು ತಯಾರು ಅಲ್ದೆಯ ಅಲ್ಲ ಇರೆಗೆ ಲಾಲಿ ಪದ ಪಂಡ ಇಷ್ಟತೆ ಮಗ ಇರೆಗೆ ಲಾಲಿ ಪದ ಪಂಡ ಇಷ್ಟತೆ ಬಲ್ಲ ಲಾಲಿ ಪದ ಪಂಪೆ ಮಗ ಲಕ್ಕಲೆ ಬಲ್ಲ ಲಾಲಿ ಪದ ಪಂಪೆ ಮಗ ಅವೇ ಅವೇ ಜೋಲಾಲಿ ಜೋ ಜೋಲಾಲಿ ಜೋ ಅಮ್ಮನ ನೆನಪುಡೆ ಬದುಕು ಶುರು ಜೋಲಾಲಿ ಜೋ ಜೋಲಾಲಿ ಜೋ ಪಪ್ಪನ ಮೋಕೆಗೆ ತೆಲಿಕೆ ಶುರು ಏರ್ನನ ಸ್ವಾರ್ಥಗ್ ಏರ ಬಲಿಯ ಒಂದುಲ್ಲೇರಿ ಪೊಣ್ಣಗೋಸ್ಕರ ಮಣ್ಣಗೋಸ್ಕರ ಆಸೆದಿ ಒಂದಿನ ರಾಮಾಯಣ ಮಹಾಭಾರತದ ಕಥೆನ ತೆರೆದಿಲ್ಲ ಮಣ್ಣಗೋಸ್ಕರ ಪೊಣ್ಣನ ಶೋಷಣೆ ನನಲ ಉಂತುದುಜಿ ಅತ್ಯಾಚಾರ ಮಲ್ಪುನಂಚಿನ ಏರು ಕಾಮುಕೇರು ಉಲ್ಲೇರ ಅಕ್ಲೆಗೆ ಏಪ ಗಲ್ಲು ಶಿಕ್ಷೆ ಆಪುಂಡ ಆನಿ ಶಿವಪ್ಪನಂಚಿನ ಅಪ್ಪಮ್ಮನ ಕಣ್ಣೀರು ಗೊಂಜಿ ನ್ಯಾಯ ತಿಕ್ಕು ನಮ್ಮ ಪಿಂಗಾರ ಕಲಾವಿದರ ಬೆದ್ರದ ಕಲ ಪರ್ಫಾರ್ಮೆನ್ಸ್ ಎಂಚೆತ್ತನ ಪನ್ಪಿನ ಸುರುಕಾದ ಕೇಂದ್ರ ಬೈಕೊಂದುಲೆ ತೆಲಿಕೆದ ಬೊಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮೇರೆ ಹಿಡಿದು ಮಣಿ ಕೋಟೆ ಬಾಗಿಲು ಸರ್ ನಮಸ್ತೆ ನೊಂದು ಬಾರಿ ಆತ್ಮೀಯ ಪ್ರೀತಿದ ಕಲಾವಿದೆ. ನಮಸ್ತೆ ಸರ್. ಇಡೀ ತಂಡದ ಪೂರಾ ಕಲಾವಿದರನ್ನೆಲ್ಲ ಅಭಿನಯಕ್ಕೆ ಮಸ್ತ್ ಇಷ್ಟ. ವಿಶೇಷವಾದ ಮಣಿ ಒಂಜಿ ಅಮ್ಮೆರ್ನ ಜಾಗೆನು ಬಾರಿ ಪೊರ್ಲು ಇರು ದಿಂಜಾದರು ರಡ್ ವಿಲನ್ ನಕಲ್ಲ ಅಮ್ಮೆಲ ಮಗೆಲ ಪರ್ಫೆಕ್ಟ್ ಟೈಮಿಂಗ್ ಸೂಪರ್ ಟೈಮಿಂಗ್ ಎನ್ನ ಮಟ್ಟಿಗೆ ಬಾರಿ ಶೋಕದ ಟೈಮಿಂಗ್ ಬಾರಿ ಶೋಕದ ಸಿನಿಮಿಕ್ ಡೈಲಾಗ್ ಡೆಲಿವರಿ ಸ್ಟೈಲ್ ಐಟ್ ಬೊಕ್ಕ ಫ್ರ್ಯಾಕ್ಷನ್ ಆಫ್ ಸೆಕೆಂಡ್ ಒಂಜಿ ಆ ಸೆಕೆಂಡ್ ನಿಕಲು ರೀಚ್ ಮಲ್ದಿನ ಆ ಡೈಲಾಗ್ದ ಟೇಸ್ಟ್ ಅವು ನಿಕಲು ಒಂಜಿ ಮಲ್ಲ ಕಲಾವಿದರು ಒಂಜಿ ಗಿಫ್ಟ್ ಆಪರ್ ಅಂದು ಎಂಕ್ ತೋಜುಂಡು. ಸಿನಿಮಾ ಏರು ಮಾತ ನಿರ್ಮಾಪಕರ ನಿರ್ದೇಶಕರ ತುಯರ್ನ ಖಂಡಿತವಾದ್ಲ ಈ ಅಭಿನಯನು ಮೆಚ್ಚಿದೆ, ಯಾನೇ ಮೆಚ್ಚಿದೆ ಆಯ್ತು. ಒಟ್ಟಿಗೂ ಒಂದೇ ಬುದ್ಧಿ ಈ ಪಾತ್ರನು ಯಾನ್ಲ ಒಂಜಿ ಬಲೆ ಚಾಪರ್ಕದ ಪಗ ಒಂಜಿ ಪಾತ್ರ ನಾನು ಪನ್ಪಿನ ಒಂಜಿ ಪಾತ್ರ ಯಾನ್ ಮಲ್ದೆ ಐನು ಪುರ್ಲುಡು ನಮ್ಮ ಹುಡುಗಿ ಮೇಂಟೈನ್ ಮಲ್ತೊಂದು ಪೋತೇರು. ಅಭಿನಂದನೆಲು ಟೋಟಲ್ ಇಂದು ಈ ಆ್ಯಕ್ಟರ್ ನಿಕಲ್ನ ಮಾತೇನಲ್ಲ ಟೋಟಲ್ ಮಾತ ಪೊರ್ಲು ಮಲ್ದಾರು ಶೋಕ್ ಮಲ್ದಾರು ಒಂಜಿ ದಬ್ಬಾಳಿಕೆದ ನಡಪ್ಪುನಂಚಿನ ಒಂಜಿ ದಬ್ಬಾಳಿಕೆನು ಒಂಜಿ ಪಾಪದ ಒಂಜಿ ಬಡ ಕುಟುಂಬದ ಗತಿ ದಾದಾಪುಣೊಂದು ಜನಕ್ಲೆಗೆ ತೆರಿಪವನ ರೀತಿ ಅಭಿನಯ ಮಲ್ದಾರು. ನಿಕಲ್ನ ಅಭಿನಯ ಖಂಡಿತವಾದಲ್ಲ ಮುಟ್ಟದನು ಸಂಗೀತಲ ಎಡ್ಡೆ ಆತನ ಶಿವ ನಾರಾಯಣ ಶೋಕ್ ಶೋಕ್ ಸಾಂಗ್ ಪೂರ ಎಂಗ್ಲ ಮಿಥುನ್ ರಾಜಡ ಓನ್ ಟ್ಯೂನ್ ಮಲ್ಪದ ಪಂತಿನ ಮಿಥುನ್ ಪದ್ಯ ಅಂತಿನ ಮಿಥುನ್ ರಾಜ್ ಗೊತ್ತಾಪುಣ ವಾಯ್ಸ್ ಮಾತಾರಿಗ್ಲ ನಿಕ್ಲಿಗೆ ಮಾತಾರಿಗ್ಲ ನೆಕ್ಸ್ಟ್ ಪಂತೋಗು ಆಲ್ ದ ಬೆಸ್ಟ್. ನನ್ನ ನಿರ್ದಲ ಪೊರ್ಲು ಮಲ್ಪಲೆ. ಥ್ಯಾಂಕ್ ಯು ಸರ್, ಖಂಡಿತ ಥ್ಯಾಂಕ್ ಯು. ಎಸ್ ಮಾಸ್ಟರ್ ಬಾರಿ ಪೊರ್ಲುದ ಅಭಿಪ್ರಾಯನು ಅರ್ನ ತೀರ್ಪುನು ನಿಕ್ಲೆಗೆ ಕೊಡ್ತೀರು ಐಕೆ ಪಡೆದ ನಿಕ್ಲೆಗೆ ಕಂಗ್ರ್ಯಾಚುಲೇಷನ್ ಬನದಲೆ ಅಂಚನೆ ಎಂಕಲ್ ನಡಿ ಗುಪ್ಪುನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ ಬೈಲು ದಾದ ತೀರ್ಪುನು ಕೊರ್ಪೇರು ಪಂದು ಕೇನನ್ಗ ಇತ್ತೆ. ನಮಸ್ಕಾರ. ಊರಿಗೊಂಜಿ ಯೋಜನೆ ಬಂದಾಗ ಒಂಜಿ ಇಲ್ಲು ಪೋಪುನಂಚಿನ ಒಂಜಿ ಘಟನೆ ಅಂತೀವಿ ಒಂದು ಎಡ್ಡೆ ಸ್ಕ್ರಿಪ್ಟ್ ಮಲ್ದಾರೆ ಮಣಿ ಕೋಟೆ ಬಾಗಿಲು ಎಡ್ಡೆ ಭಾವನಾತ್ಮಕವಾದ ಅಭಿನಯ ಕೊಡ್ತಾರೆ. ನೆಗೆಟಿವ್ ರೋಲ್ ರೆಡ್ ಲೈಟ್ ಸ್ಟಾಂಡ್ ಮಗನ ಸ್ಪೆಷಲಿ ಮಗನ ರೋಲ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಅಮ್ಮೇರು ಮಲ್ದಿನಾರ್ಲ ಎಡ್ಡೆ ಆತಂದು ಫಿಮೇಲ್ ಅರಿಗೆ ಅವಕಾಶ ಉಂಡು ಆಯ್ತು ಆತ ಮಲ್ದೇರೆ ಬೊಕ್ಕ ಮಗನ ಪಾತ್ರ ನ್ಯಾಚುರಲ್ ಇತ್ತನು ಹಿರೇಗೆ ಒಂಚೂರು ಸ್ಕೋಪ್ ಕಮ್ಮಿ ಉಂಟು ಸೆಕೆಂಡ್ ತರೆಗೆ ಅಂಡ್ ಪರವಾಜಿ ಎಡ್ಡೆ ಇತ್ತನು ಅಭಿನಯ ಎಡ್ಡೆ ಇತ್ತನು ಒಂಜಿ ಎಡ್ಡೆ ವಿಷಯ ಇತ್ತನ ಆಯ್ತು ಸರ್. ಕಂಗ್ರಾಟ್ಸ್. ಎಸ್ ಸೊಲ್ಮೇಲೆ ವಿಜಯಣ್ಣ ಅಂದ ಪನಂದು ನನ ಬರ್ಕನಮ ಒಂಜಿ ಇನ್ನಿತ ಮಲ್ಲ ಬಿನ್ನೇರಾದ ಪುನಂಚಿನ ಶ್ರೀ ಗುರು ಕಿರಣ್ ಸರ್ ಮೇರಿತ್ತ ಪನ್ಪೇರು ಅರ್ನ ತೀರ್ಪುನು ಈರೆಗ್ ಪಿಂಗಾರ ತಂಡ ಸೊಲ್ಮೇಲು ಎಡ್ಡೆ ಪುದಾರ್ದಿದ್ದಾರೆ ಇರುವೇರು ಪಂಡ್ಲಕ ಅಫ್ಕೋರ್ಸ್ ನಾಟಕೋಡು ಒಂಜಿ ತುಳು ನಾಟಕದ ದಿಕ್ಕು ಬದಲಾಯಿಸಿನ ರಡ್ಡು ಹಿರಿಯ ಕಲಾವಿದರು ಅಕುಲ್ಲ ಪಂಡೇರು ಸೇಮ್ ಎಂಕಲ ಪರ್ಫಾರ್ಮೆನ್ಸ್ ಮಾತಾಡ್ನಲ್ಲ ಇಷ್ಟ ಆ್ಯಕ್ಚುಲಿ ಅಫ್ಕೋರ್ಸ್ ನಮ್ಮ
ಪಪ್ಪನ ಪಾತ್ರ ಮಲ್ದಿನ ಮಗನಲ್ಲ ಕಂಟಿನ್ಯೂಸ್ ಮೇಂಟೈನ್ ಮಲ್ಬೋಡ ಕ್ಯಾರೆಕ್ಟ್ರು ಅವಲ ಎಡ್ಡೆ ಆತಂಡು ಮಾತಾಡಲ್ಲ. ಐ ಥಿಂಕ್ ಈಚ್ ಒನ್ ಹ್ಯಾವ್ ಡನ್ ಎ ವೆರಿ ಗುಡ್ ಜಾಬ್. ಕಂಗ್ರ್ಯಾಚುಲೇಷನ್ಸ್. ಟ್ರೈ ನನ್ನ ನೆಕ್ಸ್ಟ್ ದಲ್ಲಂತೆ ನಾವೆಲ್ಟಿ ಸಬ್ಜೆಕ್ಟ್ ಒಂತೆ ಫಾಸ್ಟ್ ಮೂವಿಂಗ್ ಸಬ್ಜೆಕ್ಟ್ಸ್ ಮಲ್ತಿಂದಲ್ಲ ನಿಕ್ಲೆಗೆ ಸೂಟ್ ಹಾಕೊಂಡು ಟ್ರೈ ಸಮಥಿಂಗ್ ಎಲ್ಸ್. ಓಕೆ, ಥ್ಯಾಂಕ್ ಯು. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಗುರುಕಿರಣ್ ಸರ್ ಅಂದು ಪನಂದು ಈ ಒಂದು ನಾಟಕ ಬಲೆ ಬುಲಿಪಾಲೆದ ಒಂಜಿ ಅದ್ಭುತವಾಯಿನಂಚಿನ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಪಿಂಗಾರ ಕಲಾವಿದರ ಬೆದ್ರದಕ್ಲೆಗ್ ಪಿರಪ್ಪ ನಿಕ್ಲೇರ್ದು ಪಿರಾತ್ ಎಡ್ಡೆಂತಿನಂಚಿನ ಈ ಪಂಥದ ಈ ಲೇಸ್ಡ್ ನಿಕನ ಪ್ರತಿಭೆದ ಅನಾವರಣ ಆವಡು ಪನ್ಪಿನಂಚಿನ ಪಾತ್ರ ಪನದು ನಿಕ್ಲೆಗ್ ಆಲ್ ದಿ ಬೆಸ್ಟ್ ಪನದುಲೆ ಸೊಲ್ಮೇಲು ಥ್ಯಾಂಕ್ ಯು ವೆರಿ ಮಚ್. ಎಸ್ ಬಂದುಲೆ ಇನಿತ ಸಂಚಿಕೆದ ಅದ್ಭುತವಾಯಿನಂಚಿನ ಪರ್ಫಾರ್ಮೆನ್ಸ್ ತೂದಾಯಿ ಬಕ್ಕ ಸೊಲ್ಮೇಲಿನ ಸಂದಾಯನಂಚಿನ ಪೊರ್ತು ಇತ್ತೆದ ಅಂದ ಪನಂದು ಈ ಕಾರ್ಯಕ್ರಮಗೂ ಒತ್ತು ಸಹಕಾರ ಕೊರ್ನಂಚಿನ ಕೋ ಸ್ಪಾನ್ಸರ್ಸ್ ಆಯ್ನಂಚಿನ ಅಮೃತ್ ನೋನಿ ಹಾನ್ಬಲ್ ಚಿಕ್ಕಿ ಅಂಚನೆ ಈ ಕಾರ್ಯಕ್ರಮಗೂ ಕೋ ಸ್ಪಾನ್ಸರ್ ಆದುಪುನಂಚಿನ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು ಮಕ್ಕಳಿಗೆ ಮಾತ ಸೊಲ್ಮೇಲೇನು ಸಂದಾಯ ಮಲ್ತೊಂದಲೆ ಕಾರ್ಯಕ್ರಮದ ಈ ಲೇಸ್ಡ್ ಬರ್ಪಿನಂಚಿನ ಸ್ಪರ್ಧಿಲನ ಮನೋಬಲನು ಜಾಸ್ತಿ ಮಲ್ಪಾದ ಅಕಲ ಪ್ರತಿಭೆನ ಪುಗಾರ್ದು ತೀರ್ಪುನು ಕೊರ್ನಂಚಿನ ತೀರ್ಪುಗಾರರ್ನಕ್ಲೆಗ್ ಅಂಚನೆ ಮಲ್ಲ ಬಿನ್ನೆರೆಗೂ ಸೊಲ್ಮೇಲೇನು ಸಂದಾಯ ಮಲ್ತೊಂದಲೆ ಇನಿತ ಈ ಲೇಸ್ಡ್ ಪಾಲ್ಗೆತ್ತನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೂ ಸೊಲ್ಮೇಲೇನು ಸಂದಾಯ ಮಲ್ತೊಂದಲೆ ಅಂಚನೆ ಈ ಕಾರ್ಯಕ್ರಮನು ತೂವೊಂದು ಪುನಂಚಿನ ನಿಕ್ಲೆಗ ಮಾತ್ರೆಗಳ ಸೊಲ್ಮೇಲೇನು ಸಂದಾಯ ಮಲ್ತಂದು ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ನನಾತ್ ಪ್ರತಿಭೆಲೆಯನ್ನು ತೂಪಿನಂಚಿನ ಅವಕಾಶ ಆತನಟ ಮಾತೆರ್ಲ ಕಾತೊಂದು ಪುಲೆ. ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಉಂದು ನಾಟಕ ಬಲೆ ಬುಲಿಪಾಲೆ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸ್ಗ್ ತೆರಣ ದಿಂಜ ದಿನಕುಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತುಡು ಸಾಕಾರ ಕೊಡ್ತಿನಕುಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಅರುಣಾ ಮಸಾಲ ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980, ಮೀನಾಕ್ಷಿ ಮಾರ್ನಿಂಗ್ ಮಿಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ಸ್, ಅಕ್ಷಯ ಕಿಚನ್ ಅಡುಗೆ ಮನೆಯ ನೂತನ ಆಯಾಮ, ಅಕ್ಷಯ ಎಕ್ವಾಟೆಕ್ ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್, ಪಂಪ್ವೆಲ್ ಮಂಗಳೂರು, ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್, ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶೋರೂಮ್, ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM, ಸಿಟಾಡೆಲ್ ಡೆವಲಪರ್ಸ್, ಲಲಿತಾ ಜ್ಯುವೆಲರಿ.